ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಚಾನಲ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿಕ್ಕೆ ಸ್ವಾಗತ. ಸೊ ಗಂಟೆ ಅದನ್ನು ಪತಂಜಾರೆ ತೆಂಬುಲ್ ದೂರ ಬೋಂದಿಲ್ಲ ಬೇಡ ಕಾರ್ಲಾಗ ಬೋಂದಿಲ್ಲ ಲೈಟಿಂಗ್ಸ್ ಲೈಟ್ ಅದೇ ಲೈಟ್ ತೂವರೆ ಬೋಂದಿಲ್ಲ ಪಂಡ ಕನೆಕ್ಷನ್ ಕೊಡ್ತೀರಾ ಸ್ವಿಚ್ ಪೂರ ತಿಕ್ಕ ಹಚ್ಚಿರತ್ತೆ ನನ್ನ ಅವಡು. ಸೊ ಈಗ ಲೈಟ್ ತನಕ ಬಂದು ಕಾರ್ಲ ಬೋಂದಿಲ್ಲ. ಸುಮಾರು ಜನ ಕಮೆಂಟ್ ಬಂದಿದ್ದು ಇನ್ಸ್ಟಾಗ್ರಾಮಲ್ಲ ಕಮೆಂಟ್ ಬಂದಾರೆ ಎಂಕುಲಾಡೆ ಬಲೆ ಎಂಕಲಾರಿ ಭೂಪಿನಾಥ್ ನಮ್ಮ ಏನೇ ಲೈಟಿಂಗ್ ದಾರುಲ್ಲ ಅಂತೆ ಆರಿಗೆ ಗೊತ್ತುಂಡು ಊಲ್ ಕಮೆಂಟ್ ತಿಕ್ಕೊಂಡು ಬಂದು. ಸೊ ಅರ್ನ ಮುಖಾಂತರ ಎಂಕಲ್ ಹೋಗಿಲ್ಲ. ಸೊ ಇಂಥ ನಮಗೆ ಹೋಗಿಲ್ಲ ಕಾರ್ಲಾಗ ತೂಕ ಬಜೆಟ್ ರೂಪಾಯಿ ಹೇತಂದು ಬಡ ಪೂರ ಟೋಟಲ್ ಲೆಕ್ಕ ಅದು ಸುಮಾರು ಜನಕ್ಕೆ ಏನಿದ್ದರು ಅಕ್ಕ ಇಲ್ಲ ಏತಾಣಿ ಎಂಕ್ಲೆಗ್ಲ ಕಟ್ಕೊಂಡು ಖಂಡಿತ ಯಾನ್ ಪನ್ಪೆ ಲಾಸ್ಟಿಗೆ ಲಿಸ್ಟ್ ಪೂರ ಬರೆದಿತ್ತನು ಒಯ್ಗೆ ಏತಾಕೊಂಡು ಬಂದು. ಸೊ ಹೋಯ್ ಇನ್ನಿದ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಲ್ಲ ಯಾನ ಲಾಸ್ಟ್ ಮುಟ್ಟದ್ದು ಸಪೋರ್ಟ್ ಮಾಡ್ತಲೇ ಇಂಕುಲಿನಿ ಕಾರ್ ಕಳೆದ ವಿಜಯಾನಂದ ಎಲೆಕ್ಟ್ರಿಕಲ್ಸ್ ಆ್ಯಂಡ್ ಲೈಟಿಂಗ್ ಪಾಯಿಂಟ್ಗೆ ಬೈದ ಒಂದು ಇಪ್ಪುನು ಶಕೀನಾ ಪ್ಲಾಜಾ ಮ್ಯಾಂಗ್ಳೂರ್ ರೋಡ್ ಕಾರ್ಕಳ ಉಡುಪಿಡು ಉಲಾಯ್ಬೋದು ಲೈಟಿಂಗ್ದ ಕಲೆಕ್ಷನ್ ಹೆಂಚೊಂಡು ಪೂರ ತೂಕ. ಇಲ್ಲಾಗ ಬೋಡಿತಿನ ಓ ಪೂರ ಲೈಟಿಂಗ್ಸ್ ಅವಶ್ಯಕತೆ ಉಂಡ ಇಲ್ಲಾಗ. ಸೊ ಆ ಐಟಮ್ಸ್ ಪೂರ ಅವಲಿತ್ತಂಡು ಎಲ್ಲೆಲ್ಲಿಯ ಲೈಟ್ ಹೊಡೆದಿಂಚ ಮಲ್ಲ ಲೈಟ್ ದಾಡಿ ಮುಟ್ಟ ಪಂಡ ಝೂಮರ್ ಆಡು ಅತ್ತು ಲ್ಯಾಂಪ್ ಬೆಡ್ ಲ್ಯಾಂಪ್ ಆಡು ಬೊಕ ಇಂಟೀರಿಯರ್ಗೆ ಏನ ಲೈಟ್ ಬೋರ್ಡು ಪೂರಲ ಇತ್ತಂಡು. ಇಂಕ್ಲಿಗ್ ಬೆಡ್ ಲ್ಯಾಂಪ್ ಆಡು ಅತ್ತು ಡೆಕೋರೇಟಿಂಗ್ ದ ಲೈಟ್ಸ್ ಬರೋಂಡತ್ತೆ. ಸೊ ಬೋರ್ಡ್ ಇತ್ತಂಡು ಬಟ್ ಎಂಕುಲು ಆನ್ಲೈನ್ ಕಂಪೇರ್ ಮಾಡ್ತ ತೂನಾಗ ಮುಲ್ಪದ ರೇಟ್ ಕೆಲವು ದಿಕ್ಕು ಹೈ ಇತ್ತಂಡು ಕೆಲವು ದಿಕ್ಕೊಂಡತ್ತೆ ಮೂಲು ಲೋ ಪ್ರೈಸ್ ಇತ್ತಂಡು. ಸೊ ಒಂಚ ಹೈ ಪ್ರೈಸ್ ಇತ್ತಿನ ಎಂಕುಲು ಗೆತೊಂಡಿಜ ಲೋ ಟು ಬಜೆಟ್ದ ಉಂಡತ್ತೆ ಅವೇನು ಎಂಕುಲು ಗೆತೊಂಡ ಬೊಕ್ಕ ಕೆಲವು ದಿಕ್ಕು ಮುಲ್ಪ ಗ್ಯಾರಂಟಿ ಉಂಡು ಕೆಲವುದ ಲೈಟಿಂಗ್ಸ್ಗೆ. ಸೊ ಕೆಲವು ದಿಕ್ಕು ಇಜ್ಜಿ ಸೊ ತೊಲೆ ಬ್ಯೂಟಿಫುಲ್ ಆದ ಲೈಟಿಂಗ್ಸ್ ಪೂರ ತೋಜುಂಡು ನಮಕ್ ಓ ಏನ ಗೆತುನು ಉಂದೆ ನಮಕ್ ಕನ್ಫ್ಯೂಸ್ ಆಪುಂಡು ಬಟ್ ಓಕೆ ಲೈಕ್ ಇತ್ತಂಡು. ಗಹನ್ ಮುಲ್ಪ ಚಪ್ಪೇಡು ಕುಲ್ದೆ ದಯ ಪಂಡ ಐಕ್ ಗಾಡಿ ಬೋಡಿಗೆ ಬನ್ನಗಲ್ ಪುಂಜಿ ತುಯಿ ಅಂಕುಲು ಅಲ್ಪ ಪೂರ ಟಾಯ್ಸ್ ದ ಪೂರ ಶಾಪ್ ಇತ್ತಂಡು. ಸೊ ಐಕ ಐತೆ ಚಪ್ಪೇಡು ಕುಲ್ದೆ ಫೈನಲಿ ಇಂಕುಲು ಮುಲ್ಪ ಕೆಲವು ಐಟಮ್ ಗೀತೊಂದು ಬಿಲ್ ಮಲ್ತ. ಸೊ ಬಿಲ್ಲು ತೊಲೆಯನ್ನು ತೋಜಾದೆ ಮುಲ್ಪ ಸ್ವಲ್ಪ ಬಿಲ್ ಪೂರ ಕೊಡ್ದಾದು ನಮ್ಮ ಸೀದಾ ಹೋಟೆಲ್ ಜಯಲಕ್ಷ್ಮಿಗೆ ಆದಿಪ್ಪು ಮೇ ಬಿ ಎನ್ಕೈತ ಪುದರ್ ಗೊತ್ತುಜಿ ಹೋಟೆಲ್ದ ಮಿಸ್ ಆತನು. ಸೊ ಒಂಚ ಅಲ್ಪ ಹೋಟೆಲ್ ಬತ್ತ ನೋಲಿಪನ್ ಪಂಡ ಕಾರ್ಕಳದ ಬಸ್ ಸ್ಟ್ಯಾಂಡ್ ಉಂಡತ್ತೆ. ಬಸ್ ಸ್ಟ್ಯಾಂಡ್ ಅಲ್ಪ ಸುಮಾರು ಹೋಟೆಲ್ ಉಂಡು ಅವೇಟ್ ಒಂಜಿ ಹೋಟೆಲ್ಗೆ ಎಂಕುಲು ಬತ್ತ. ಸೊ ಫುಡ್ ಪೂರ ಲಾಯ್ಕೆತ್ತನು ಯಾನ್ ಕೋರಿ ಸುಕ್ಕಗೆ ತೊಂಡೆ ಅಕುಲು ಪೂರ ಡಿಸ್ಕೋ ಮೀನ್ಗೆ ತೊಂಡೇರು. ಓಕೆ ಗಂಟೆ ಆಯ್ತಂಡು ಐನ ಒಂದು ಬರ್ತಾನೆ. ಸೊ ಏನು ಅತ್ತಿಗೆ ನಡೆ ಬರ್ತೆ ಪೂರ ಪ್ಯಾಕ್ ಮಾಡ್ತಿದ್ದು ಬಲ ಬೊರ್ಚಿ ಯಾನ್ ಚೋಕುಲಿತ್ತೆ ಸತ್ಯಕ್ಕೆ ಏನು ನೀಜ್ ಬೊಚ್ಚಿ ಪಂಡಲ್ಲ ತುಲೆಲೆ ಸೀದಾ ಪೋಯ್ನಿ ಬಲ್ತಾ ಹತ್ತೀನಿ. ಓಕೆ ಏನು ಅತ್ತಿಗೆ ನಡೆ ಬರ್ತೆ ಜೋಕ್ಲಿಗೆ ಎಲ್ಲ ನಮ್ಮ ಮಂಡಳಿದಲ್ಲಿ ಕಡೆ ಡ್ಯಾನ್ಸ್ ಕಲ್ಪ ಒಂದಿಲ್ಲ ಎಂಚದ್ದು ಜೋಕ್ಲಿಗೆ ಒಂಜಿ ಇಂಟ್ರೆಸ್ಟ್ ಆಯ್ತು ಮಲ್ಪಾರೆ ಈಗೋಸ್ಕರ ಬರೆ ಬಂದಿತ್ತೆ ಪದ್ಯಲೆನೇ ಸೆಟ್ ಮಲ್ದೆ ಅಂಚೆನೆ ಬರ್ಸ ತೋಜಿತ್ತು ಜೋರು ಕೋರಿ ತೋಜುಂಡಿಕ್ಲಿಗೆ ಅಲ್ಪ ಬ್ಯಾಕ್ ಸೈಡ್ ಫುಲ್ ಕಪ್ಪು ಆತನು. ಯಾವ್ಯಾವ ಸೈಕಲ್ ಗುಬ್ಬಿನ ಓಕೆ ಬಾನ ತುಲಿ ಏತು ಕಪ್ಪ ಆತುಂಡು ಬರ್ಸಾರ್ ಬುಡ ಬರ್ಪುಜಿ ಇಂದಿಯಾ ಬರ್ಪುಜಿಂದ ಏ ಬರ್ರೆ ಬಲ್ಲಿ ಮಾರಯ್ಯ ಜಾತ್ರೆ ಆಯ್ತ ನಿಕ್ಲೊಂಜಿ ಮಾರೆ ನಿಕ್ಲೊಂಜಿ ಹಾ
మిట్టలి బర్సార్ముడా అన్న చార నువ్వు ఊర చాపుర రెడీ అవుతున్నా అక్కోలేరు ಚಾಯ್ತಾ ನೀನೆಂತದ ನಮಗೆ ಬೇಡ ಚಾ ಜೋಕುಲು ಬೈದವ್ರ ಯಾನ್ ತಿಂಡಿ ಪತ ಇದ್ದ ಕೂಲಿ ಬಜ್ಜ ಜೋರ್ ಬರ್ಸ ತೋಜಿದ್ದು ನಕ್ಕ ಈಚೆ ಮುಲ್ಪ ಬರೋದು ಉಂಡತ್ತ ತಿಡಿಲ್ಲ ಅಂದೆ ಜೋಕ್ಲೆ ಫಸ್ಟ್ ಕಲ್ಪಗ ಕೋಲಿ ಬಜ್ಜದಿ ಈರೆ ಪಾಲ್ ಕಟ್ಟೋಡು ಮೂಜಿ ಬೇಡ ಕಂತೀನಿ ನಮ್ಮನೆ ಅಂತ ಪಾಪ ಜೋಕ್ಲು ಇಲ್ಲ ಮಲ್ಲೆ ಹೆಂಗ್ ಕೊಡ್ಚಿ ಅದು ಹೆಂಗ್ ಕೊಡ್ಚಿ ಓಕೆ ಗಂಟೆ ಆತನ 7:30 ಕರೆಂಡು ಸೊ ಇನ್ನಿಂಗ್ಲೆ ಪ್ರಾಕ್ಟೀಸ್ ಇಜ್ಜಿ ಡ್ರಾಮದ ಯಾನ್ ಎಂದಿತ್ತೇನೆ ಡ್ರಾಮದ ಪ್ರಾಕ್ಟೀಸ್ ಉಂಟು ಬಂದು ಸೊ ಇತ್ತೆಂಗು ದೂರ ಪೋಂದುಲ್ಲ ಪಂಡ ಯಾನ್ ಮೇರ್ ಬಾಲೆ ಇನಿ ಹೇಮಕ್ಕನ ಇಲ್ಲಲ್ಲ ಸತ್ಯನಾರಾಯಣ ಪೂಜೆ ಮುರನಿ ಯಾನ್ ಹೇಮಕ್ಕನ ಅಮ್ಮನಿಲ್ಲದೆ ಅಕ್ಕನಿಲ್ಲ ಪೋತೀನಿ ಇನ್ನೇನು ಎಕ್ಸಾಕ್ಟ್ ಅದು ಹೇಮಕ್ಕನ ಇಲ್ಲ ಪೋಂದುಲ್ಲ ಸೊ ಯಾನ್ ಈ ಔಟ್ಫಿಟ್ ಪಾಡ್ದೆ ನಿಂತು ಚೂರು ಔಟ್ಫಿಟ್ ಪಜ್ಬಾಲ ಈ ಔಟ್ಫಿಟ್ ಪಾಡ್ದೆ ಅದು ಓಲಿತ್ತು ಗೊತ್ತುಂಡೆ ಸೊ ನಾನೇ ಫಿಟ್ಟಿಂಗ್ ಮಾಡ್ತೀನಿ ಇನ್ನು ಕೊಂಚೂರು ಕೈ ಚೂ ಟೈಟ್ ಆಂಡೆ ಇನ್ನು ಕರೆಕ್ಟ್ ಆಂಡ್ ಏನು ಅಂತ ಗೊತ್ತಾಯ್ತು ಕೈ ಇಂಚ ಟೈಟ್ ಆಗಿದೆ ಸೊ ಯಾನು ಒಂದು ತೆಗೊಂಡಿನಿ ಜಯಲಕ್ಷ್ಮಿ ಬರೋಣ ಉಡುಪಿಗೆ ಹೋಗಿರ್ತಾರೆ ಸೀರೆ ದೆಪ್ಪರೆ ಅಪ್ಪ ಗಂಚಿನ ಒಂದು ರೆಡ್ ಟಾಪ್ಸ್ ಗೀತೆ ಕಾಟ್ ಸೆಟ್ ಪ್ಯಾಂಟ್ ವಿತ್ ಟಾಪ್ ಅವು ಹೊಸ ತೆಗೀನಿ ಹೊಸತ್ತಿ ಫಿಟ್ಟಿಂಗ್ ಮಾಡಿದೆ ಪಿರೊಂಜಿ ಫಿಟ್ಟಿಂಗ್ ಮಾಡಿದ್ದೀನಿ ಸೊ ಒಂಜಿ ಫಿಟ್ಟಿಂಗ್ ಮಾಡಿದೆ ಅವು ಯಾನ್ ಪಾಡ್ದೆ ಫಿಟ್ಟಿಂಗ್ ಮಾಡಿನ ಪಿರೊಂಜಿ ಉಂಟು ಈಗ ಕೈ ತಾದವಳು ಸೊ ಒಂದು ಯಾನು ನೆಕ್ಕೇಟ್ ಕೊಟ್ಟಿದ್ದೀನಿ 950 ಕಾಟ್ ಸೆಟ್ 950 ಸೀರೆ ತುಷ್ಪಾವೆ ಇನ್ನು ಟೈಮ್ ಇತ್ತು ನಾನು ಯಾನಿ ಸೀರೆ ಮನೆ ತುಷ್ಪಾವೆ ಎನ್ನ ಮಾತ್ರ ತುಷ್ಪಾವೆ ಎಂತಕ್ಕೆ ತುಷ್ಪಾವು ಜಾನು ಸೊ ಯಾನೇ ಓದಿ ಇದೆ ಯಾನ್ ತುಷ್ಪಾವೆ ಸೊ ತೆಗಹನ್ ಅವಳು ತಿಂಡಿ ತಿನ್ನೋದಿಲ್ಲ ಈಗ ಜೋರು ಬಡ ನನಗೆ ನನ್ನ ಹಸ್ಬೆಂಡ್ ನಿಯರ್ ಹೋಗ್ತಾರೆ ಯಾನ್ ರೆಡಿ ಆಗುತ್ತೆ ನಾನು ಸೀದಾ ಹೇಮಕ್ಕನ ಇಲ್ಲ ಬೋದು ಹೇಮಕ್ಕನ ಇಲ್ಲನ ನಾನು ಶೇರ್ ಮಾಡ್ಬೆ ಓಕೆ ఓలేరు మమతా కరకులు ఓలేరు ఉలా ఇల్లేరా ಹೇಮಕ್ಕನ ಫ್ಯಾಮಿಲಿ ಎನ್ನ ಫ್ಯಾಮಿಲಿದಲ್ಲಕನೆ ಮಾತೆಲ್ಲ ಕ್ಲೋಸ್ ಉಳ್ಳೇರು ಸೊ ಮಾತೆರೆಗ್ಲೆಂಡೆ ಪಾತೆರೋಡು ಸೊ ಹೇಮಕ್ಕನ ಅಮ್ಮಾಡು ಅಕ್ಕನ ಕುಲಾಡು ಅಣ್ಣಾಡು ಅತ್ತಿಗೆ ಆಡು ಮಸ್ತ್ ಕ್ಲೋಸ್ ಉಳ್ಳೇರು ಎಡ್ಡೆರು ಉಳ್ಳೇರು ಸೊ ಇಲ್ಲಿ ರಿನೋವೇಷನ್ ಮಲ್ದೇರು ಪೇಂಟ್ ಪೂರ ಕೊಡ್ದು ಮಾತೆರೆಲ್ಲ ನಾಳೆತ್ತದು ಸತ್ಯನಾರಾಯಣ ಪೂಜೆ ಮಲ್ಪದೇರು ಸೊ ಅಕ್ಲೆಗ್ಲ ಫ್ಯಾಮಿಲಿಗೆ ಪೂರ ಎಡ್ಡೆ ಸೊ ಯಾನಿತ್ತೆ ತುಷ್ಪವನು ಹೇಮಕ್ಕ ಇಪ್ಪುನೇ ಇಲ್ಲ ಪಂಡ ಹೇಮಕ್ಕನ ಹಸ್ಬೆಂಡ್ ಇಲ್ಲ ನಮ್ಮ ಮದ್ಮೆದು ಪೊಯ್ ಬೊಕ್ಕ ನಮ್ಮ ಏಪಲ ಅಪ್ಪೆಲ್ಲೂ ಪೂಜಾ ಏರ್ಲಿ ಪೂಜೆರು ಸೊ ಕಂಡನಿಲ್ಲ ಲೇಪುನು ಸೊ ಒಂಚ ಕಂಡನಿ ಇಲ್ಲದು ಹೇಮಕ್ಕನ ಪೂಜೆದ ಒಣಸ್ಲಂಜನೆ ಮಸ್ತ್ ವೆರೈಟಿ ಇತ್ತನು ಒಣಸ್ಲ ಮಸ್ತ್ ಶೋಕ್ ಇತ್ತನು ಸುಮಾರು ಜನನ ಇನ್ವೈಟ್ ಮಲ್ದಿತ್ತೇರು ಮಸ್ತ್ ಸಭೆ ಇತ್ತನು ಸೊ ನನ್ನ ಹೇಮಕ್ಕಗೆ ಇನ್ವಿಟೇಷನ್ ಕೊರಟು ಹೇಮಕ್ಕನ ಫ್ಯಾಮಿಲಿ ಇಡೀ ಫ್ಯಾಮಿಲಿ ನಮ್ಮ ಫ್ಯಾಮಿಲಿ ಕನೆ ಅಂದು ಎನ್ನದು ಮಾತಿರಗ್ಲಿ ನಾನು ಇನ್ವಿಟೇಷನ್ ಕೊಡ್ತೆ ಸೊ ಮಾತಿರಲ್ಲ ನಾನು ಪ್ರೀತಿಗೆ ಇನ್ವೈಟ್ ಮಾಡಿದೆ ಓಕೆ ಹೇಮಕ್ಕನ ಇಲ್ಲಡೆ
ಹೋದ್ ಬತ್ತಾ ಖುಷಿ ಆಟ ಹೇಮಕ್ಕನ ಫ್ಯಾಮಿಲಿ ಪೂರ ಮೀಟ್ ಆದ ಸೊ ಯಾನ್ ಈ ಕಡೆ ಬಂದೊಂದಿತ್ತೆ ಎನ್ನ ಸಾರಿನ ಯಾನಿಗ್ಲೆ ಶೇರ್ ಮಾಡ್ಬೇ ಬಂದು ಸೊ ಬಾಕಿದ ಏನಲ್ಲ ಏನು ಸಾರಿ ಶೇರ್ ಮಾಡ್ಬೋದು ಇದೇ ಬಣ್ಣ ಕೆಲವರಿಗೆ ಏನು ಆಲ್ರೆಡಿ ಕೊರಿಯನ್ ಸಾರಿ ಕೊರಿಯೆ ಸೊ ಮಾತ್ರಗಳ ಎಕ್ಸೈಟ್ಮೆಂಟ್ ಎನ್ನ ಸೀರೆ ತಂದಿತ್ತು ಸೊ ಒಂಚ ಅದು ಯಾನ್ ತೋಚ್ಕೊಂಡಿಲ್ಲ ಬಟ್ ಯಾನ್ ಎಂಕ್ ದಾದಿ ಗೊತ್ತುಂಡೆ ಅವು ಪಂಡ ಎಂಕ್ ಎನ್ನ ಮೆಗ್ದಿಗೆ ಅತ್ತಿಗೆಗೆ ಸೇಮ್ ಜೇ ಕಲರ್ ಸೀರೆ ಇದನ್ನು ಸೊ ಒಂಚ ಅದು ಎಂಕ್ ಪೊಲ್ಲವನಾ ಬಿಟ್ಟ ಪೊಲ್ಲ ಎರಡು ಎನ್ನ 29ಗೆ ಮಾಮನ ಮಗನ ಮದುವೆಂಡು ಸೊ ಐಕಾಂಡ್ಲ ಪಾಡ್ರ ಬಂದು ಪೊಲ್ಲ ಅವರು ಬಟ್ ಇಲ್ಲೋ ಕೆಲವು ತುತ್ತುನಾ ಬೊಚ್ಚ ಬೇತೆ ತೊನ್ನ ಇದೇ ತೊನ್ನ ಬೊಚ್ಚ ಅನ್ನ ಒಂದು ಪುಲಿ ಸೀರೆ ಎಂಚೋಂಡು ಪಂಡ ಕಮೆಂಟ್ ಮಾಡ್ರೆ ಆ್ಯಕ್ಚುಲಿ ಇದು ಪಿಸ್ತಾ ಕಲರ್ ಬ್ಲೌಸ್ ಅವೇ ಲೈಕ್ ತೋಜುನು ತುತುನಗ ಪಿಸ್ತಾ ಕಲರ್ ಬ್ಲೌಸು ಸೆರಗೆ ಬ್ಲೌಸ್ ಉಂಡು ಇನ್ನು ಬ್ಲೌಸ್ ಈ ಸೀರೆಗೆ ಲಾಯ್ಕ್ ಉಂಡು ಅಬ್ಬಲಿಗೆ ಕಲರ್ ಉಂದವೆ ತುತುನಗ ವ್ಯಾರ್ ಮಾಡ್ಕೊಂಡು ಮಸ್ತ್ ಶೋಕ್ ತೋಜುನು ಎನ್ನ ಹಸ್ಬೆಂಡಿಗೆ ಗೊಚ್ಚಿ ಎಂಕ್ ಡಾರ್ಕ್ ಕಲರ್ ಲಾಯ್ಕ್ ತೋಜುನ್ಗೆ ವ್ಯಾರ್ ಮಾಡ್ಕೊಂಡಾಗೆ ಶೋಕ್ ತೋಜುನು ನಿಕ್ಲೆಗ್ಲ ಒಂದು ಸೀರೆ ಇಂಚ ಉಂಡು ಬಂದ ಕಮೆಂಟ್ ಬಂದ ಪಲ್ಲೆ ಬಾರ್ಡ್ರ್ ಸೊ ಒಂದು ಎನ್ನ ಅತ್ತಿಗೆಗ್ಲ ಸೇಮ್ ಕಲರ್ ಎನ್ನ ಮೆಗ್ದಿಗ್ಲ ಸೇಮ್ ಇಂಚಿಂದನೇ ಸೀರೆ ಇದ್ದೀನಿ ಅಂಚ ಅದು ಅವೇ ಅಕ್ಕುಲ್ ಪನ್ಪಿನಿ ನಾನು ಅತ್ತಿಗೆ ಪನ್ಪಿನಿ ಈರು ಡಿಫ್ರೆಂಟ್ ತೋಜೋಡು ಬಾಬಿ ಈರು ಡಿಫ್ರೆಂಟ್ ತೋಜೋಡು ಸೊ ಈರು ಎಂಕ್ಲೇಗ್ ಈರು ಒಂದು ಗೆಪ್ಪುಲೆ ಎಂಕ್ಲು ಬೇತೆ ಗೆಪ್ಪು ಒಂದು ಆರು ಪಂಡೇರು ಮೂರನೇ ಅಲ್ಪನೆ ಜಯಲಕ್ಷ್ಮಿ ಸೆಲೆಕ್ಟ್ ಮಾಡ್ಕೊಂಡಾಗ ಯಾನ್ ಬೊಕ್ಕ ಏನಿಯೇ ಬುರ್ಚಿ ಒಂಜೆಲಕ್ಕನೆ ತುತ್ತುಗ ಬಂದು ಇತ್ತೆಂಗ್ ಮನಸ್ಸುಗ ಒಂದುಂಡು ನಮ್ಮ ಇಲ್ಲೊಕ್ಕೆಲಿ ಯಾನೊಂದು ಡಿಫ್ರೆಂಟ್ ತೋಜೋಡು ಬಂದು ಬಟ್ ಅವೇ ಇತ್ತೆ ಗೊತ್ತುಜ್ಜಿ ಎನ್ನ ಹಸ್ಬೆಂಡ್ ಮನಸ್ಸು ಮಲ್ತಿರ್ದು ಬೊಕ್ಕನ ಸೀರೆ ಗೆಪ್ಪು ಇಜ್ಜಿ ನೆಜ್ಜಿ ಕೇಂಡ ಕೇಂಡಾ ಏ ಇಲ್ಲೊಕ್ಕೆಲಾಡಗು ಏನ್ ಇಲ್ಲೊಕ್ಕೆಲ್ಗೆ ಪೊಡುಂದುಲ್ಲೆ ಇಲ್ಲೊಕ್ಕೆಲಾಡು ಬಂದ್ಪೇರು ಒಕ್ಕ ಮೊಗ್ಲೆ ಪೂರ ವೇಸ್ಟಿ ಪೂರ ತೆಗೀನಿ ಗಾನಗ್ಲ ಅಂಚನೆ ವೇಸ್ಟಿ ಗಾನಗ್ಲ ಒಂದು 2-3 ಡ್ರೆಸ್ ತೆಪ್ಪರ ಉಂಡು ಒಂಥರ ಒಂಚೂರು ಬಜೆಟ್ ಟೈಟ್ ಉಂಡು 4 ಲಕ್ಷ ಇಲ್ಲೊಕ್ಕೆಲ್ ಮುಟ್ಟ ಬಂದಾಗ ಫುಲ್ಲು ಕೈ ಟೈಟ್ ಒಂದು ಪೋಂದುಂಡು ಸೊ ಅಂಚ ತೂಕ ಬೇಲೆಲ್ಲ ಆಲ್ಮೋಸ್ಟ್ ಕಂಪ್ಲೀಟ್ ಆದ ಜಂಗ್ಲಿಗೆ ಒಂದು ಸ್ವಲ್ಪ ದೋರದ ಇಟ್ಟೆ ಒಂಚೂರು ಇಂಟೀರಿಯರ್ದ ಪೂರ ಮಲ್ಪರೆ ಇರ್ತದೆ ಅವುಲ ಇತ್ತೆ ಈಗ ನನಗೆ ಗೊತ್ತುಜ್ಜಿ ಓಕೆ ಎನ್ನ ಸಾರಿ ತುಯ್ಯರು ಸೊ ನಿಕ್ಲೆ ಎಂಚ ಉಂಡು ಬಲ್ಲೆ ಎನ್ನ ಸಾರಿ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಈ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್.